ini enggak kuda bachelor party enggak makalan mah burdu bobi ini itu bono puri ke bolor itu hal patah tenar bakka ada lagi ada bisi niru kudiwaga swim ಮಾಡುವಾಗ ತುಂಬಾ ಮಜಾ ಆಗ್ತದೆ ಏನು ಜಾಲಿ ಆಗದೆ 500 ಕೊಡ್ಲಿಲ್ವಾ ಭೂಕಂಪ ಅಂಡ್ಯ ಬಿಡರೆ ಸುಶಾಂತ್ ಬರೋದಿಲ್ಲ ರೀ ಹೋಗಿ ರೆಡಿ ಆತಿದೆ ಬಿತ್ತಲಿಗೆ ಅಲ್ಲ ಬತ್ತಲಿಗೆ ಈಗ ಮುಂದೆ ಆಗದ್ರು ತೊಲೆ ಜನಕ್ಕೆ ಅವಗಾಯ ಬೊಕ್ಕ ಬರ್ಸತ್ತು ಬೊಲ್ಲ ಅಂತಾನೆ ಕಡೆ ಆಯ್ತು ಸುಮಾರು ಬೊಲ್ಲ ಉಂಟು ಇವತ್ತು ಬೋನ ಪೂರಿಗೆ ಬೊಲ್ಲ ಓದಿತ್ತೆ ಸ್ವಲ್ಪ ಹೊತ್ತಾಗ್ತೇನೆ ಬಕ್ಕ ಅದ ಪೂರಿಗೆ ಬೊಲ್ಲಡು ಓದಿತ್ತೆ ಇನ್ನು ನಾಗಲ ಇಲ್ಲ ಅಡಿತ್ತೆ ಆಯನವಾಗ ಎಂಕಲ್ ಮಾತಾಡ್ತೀನಿ ಎಂಕೊಂಡು ಹಾಯ್ ಬಲ್ಲ ಹಾಯ್ ಹೆಂಗಿಜೆ ಚಾಕ್ಲೇಟ್ ini enggak kuda bachelor party enggak makalan mah burdu bobi ini enggak mau party malpa amal play enya party nikalna bachelor party pan pa enggak bachelor party enggak poa enggak ನೀಂದ್ಯಾರುಂಡು resort ನಲಿಪೆರುಂಡು ಡ್ಯಾನ್ಸ್ ಉಂಡು ಆಫೀಸ್ ಪದ್ಯ ಬಾರ್ದು ನಲಿಪಲೆ ಪದ್ಯ ಬಾರ್ದು ನಲಿಪ ನೀಂದ್ಯಾರ ನಿಕ್ಲೆ ಬೋಡುಂದ ಮೂಲೊಂಜಿ ಗೋಯಲ್ ನೀರು ಓಕೆ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಇನಿ ಎಂಕಲ್ ಮಾತೆರ್ಲ ಸೇಡ್ದು ಒಂಜಿ ಟೈಮ್ ಪಾಸ್ಗೆ ಬೋಡದು ಅಂಜಿ ರೆಸಾರ್ಟ್ಗೆ ಪೋದು ಪಕ್ಕಡೆ ಇಂಚನೆ ನೀಂದುನ ಜಾಲಿ ಮತ್ತು ಮಲ್ಪಗಂದುಲ್ಲ ಅಂಚ ಮೂಲು ಮಾತ ಬೈದೇರಿ ಮತ್ತು ತಗ್ಗೆದಲ್ಲೇ ಪುಷ್ಪವಾದ ಎಕ್ಸ್ಪ್ಲನೇಷನ್ ಕೊಡೋದು ದಾದೇವಾ ದಾದ ಮಾತ ಬೈದೇರಿ ಪೂರಿಗಿಜ್ಜೇನಿ ಪೂರಿಗೆ ಬರ್ಬನಾ ಪೂರಿಗೆ ಚೂರು ಮಲ್ಲಾಂಡ ಯಾರು ಪೆಮ್ಮಿ ಈ ಬ್ಯಾಚುಲರ್ ಅತ್ತಿ ಇಪ್ಪೋ ಈ ಬ್ಯಾಚುಲರ್ ಅತ್ತಿ నీకు మరి మదిమే అయిన తమ్మురాని బొక్క ఇంచ బ్యాచులర్ పూరికి మదిమే అయిన తమ్మురాని ಮರನೆ ಮದಿಮೆ ಅಲ್ವಾ ಯಶವಂತ ಅಣ್ಣನ ಮಾತಲ್ಲಿ ಎತ್ತಿತ್ತೆ ಓಕೆ ಅಪ್ಪಗ ನನ್ನ ಮಸ್ತ್ ಜನ ಬರ್ರ ಜಾಯ್ನ್ ಆಗಿರಲಿ ಒಟ್ಟಿಗೆ ಎಂಕಲ್ನ ಅಂಚ ಸೀದಾ ಎಂಕಲ್ ವಾಮಂಜೂರು ಅದಾವು ಅಂಚೆ ಗರ್ ಪರಂಪುಣಂಜಿ ರೆಸಾರ್ಟ್ ಉಂಡಿಗೆ ಆ ರೆಸಾರ್ಟ್ಗೆ ಪೋಂದಿಲ್ಲ ಅಲ್ಪ ಒಂಚೂರು ಟೈಮ್ ಪಾಸ್ ಮಲ್ಪಗ ಬಂದದ್ದು ಮಾತ ಫ್ರೆಂಡ್ಸ್ನಾಗಲಿ ಮೇಯ್ನ್ ಅದಾದ ಬಣ್ಣಗ ಎಲ್ಲ ಕತ್ತಾರದ ಕಟ್ಟಪ್ಪನ್ನೆ 5 ತಾರೀಕು ಪೋಪಿನಿ ಅಂಚ ಆ ಲೆಕ್ಕಡಂಜಿ ಪಾರ್ಟಿಗೆ ಬೊಕ್ಕ ಸ್ಪಾನ್ಸರ್ ಉಂಡ ಗೊತ್ತುಜ್ಜಿ ದಾಲ ಒತ್ತು ಕದಾದ ಮಾತು ಸ್ಪಾನ್ಸರ್ ಬಿನ್ ಯಾರು ಇತ್ತರ ನಮ್ಮಕ್ಕೆ ಜಾಲಿ ಬಕ್ಕಲ್ಲ ಅಂಚ ತುಕ ಪೋಯಿ ಅಲ್ಪ ಮಾತು ತಿಕ್ವೇರು ಮಸ್ತ್ ಜನ ಬರ್ರಲ್ಲೇರು ನಮ್ಮ ಪಿಲಿಸು ಸಾನ್ ಬರ್ಪೆ ಬೊಕ್ಕ ನಮ್ಮ ಪ್ರತೀಕ್ ಬೊಕ್ಕ ಗೌತಮ್ ಬೊಕ್ಕ ಪವಿತ್ ಬೊಕ್ಕ ಪುನೀತ್ ಬಾವೆ ಪೂರ ಬರೋದಿಲ್ಲೇರು ಅಪ್ಪ ಪೋಯಿ ನಮ್ಮ ಜಾಲಿ ಮಲ್ಕ ಅದೇವಾ ಆಡ ಫಾರಿನ್ ಡೈಲೆತಾ ಆಡ ಬನ್ನಿ ಗಮ್ಮತ್ ಅಂದ ಲೆಕ್ಕಡ ಆರ್ನನೆ ಫುಲ್ ಲೆಕ್ಕಡ ಕೊರುಡು ಅಂದ ಇರ್ ಪಾಲನೆ ನೆಟ್ ಪಾಲನೆ ಎಂಚಿನ ಎತ್ತಲ್ಲ ಇನ್ ಅತ್ ಹಾಯ್ ದುಂಬೆ ಅವಲೆ ಅವಲೆ ಬಂಕ ಎಂಜ ನಿಕಲ್ ತೋರ್ಲೆ ಫಾರ್ವರ್ಡ್ಗೆ ಬೇವಲೆ ದನ್ನು ಬತ್ತಿ ಎಂಜ ತಟ್ಟುಡ್ಕ ಓ ತಟ್ಟುಗಡ ವಾ ತಟ್ಟು ಅದು ತಟ್ಟುಗಡನ್ನು ತಟ್ಟುಡುಕಾವಂಡಲು ಚೈತ ಹೊತ್ತಲೆ ಹೆಂಗಲ್ಲ ಟೀಚರ್ ಬೈದ್ದೆ ಟೀಚರ್ ಶಾಲೆ ಹಿಡಿದು ಬರ್ತೀನಿ ಕಾಲೇಜ್ ಸಾರಿ ಕರೆಕ್ಷನ್ ಸ್ಮಾಲ್ ಕರೆಕ್ಷನ್ ಬೊಕ ಇನಿ ಪೋದು ಒರ್ಂಬ ಜೋಕುಲಿತ್ತು ನನಗೆ ಒರ್ಂಬ ಈಜಿನ ಎಷ್ಟು ಜನ ಅಲ್ಲೇ ರೀ ಟೋಟಲ್ ಎಷ್ಟು ಜನ
44 ಜನಟ್ಟು ಕಾಲಿ 9 ಜನ ನಿಕ್ಕಲು ಎಂಚಿನ ಅವಸ್ಥೆ ಮಾಡಿ ನಿಕ್ಕಲ ಸಾಲೆತ ಸಾರಿ ಕಾಲೇಜ್ ಯಾಂಬಾಡೆ ನಾವು ಮೇಯ್ನ್ ಅಡೆಗೆ ಎತ್ತೋಡು ಆ ಕಾಲೇಜ್ ಮಟ್ಟ ಎತ್ತೋಡು ಟಾಟಾ ಬಣ್ಣಗ ನಿಕ್ಲೆಗೆ ಪೋಡ್ಯಾವ ಬೇತ ಗೋಲಿ ಬಜ್ಜೆ ಅವಳದಾಲಜ್ಜಿ ಗೋಳಿ ಬಜೆ ಬೇಕಾ ಬೇಡ ದಾಲವನರಜ್ಜಿ ಬರ್ಬಾ ಆಯ್ತಾಗೆ ನಮ್ಮ ಗೋವಿಂದ ಪೈತವಳು ಭಾರಿ ಅಡ್ಡೆ ಏರ್ಪೋರ್ಟ್ ಫ್ಲೈಟ್ ಹೋಗ್ನ ರೋಡ್ ಫ್ಲೈಟ್ ಮಲ್ಪೇರು ಮಾತ್ರ ಮನ್ಪಿ ಮಾತ್ರಿ ಅದನ್ನ ಮಲ್ತೊಂದಿಲ್ಲ ರೀ ಅಡ್ಡೆ ಬೇಲೆ ಚಿಕ್ಕ ಜಾಗ ಇತ್ತು ಬಾವೇ ತುಂಬದಲ್ಲ ಸ್ಪೀಡ್ ಇಚ್ಛೆ ಅದು ಸ್ಪೀಡ್ ಕಟ್ ಆತು ಅಪಾಚಿ ಉಪ್ಪನಾಗ ಬೇರೆ ದುಂಬದ ಹೆವಿ ಡ್ರೈವರ್ ಹಿಂಗೆಲ್ಲ ನಮ್ಮ ಸ್ಪೀಡ್ ಇದ್ದ ಲಿಮಿಟ್ ಹೆವಿ ಡ್ರೈವರ್ 4 ವೀಲ್ ಹೆವಿ ಡ್ರೈವರ್ ಅತ್ತಿ ಬೈಕ್ ರೈಡರ್ ಅದು ಸ್ಟಂಟ್ ಮಾಸ್ಟರ್ ಜೀವ ಆ ಟರ್ನ್ ದಾಲಕೋನೋ ಒಂದಿತ್ತೇರು ಮಾರ ಮತ್ತೆ ಪುಷ್ಪ ಟೈಮ್ ಆಂಡ ಪುಷ್ಪಣ್ಣ ಯೂಸ್ ಮಾಡ್ತಾರೆ ಅದು ಬೈಕ್ ನಮ್ಮ ಯೂಸ್ ಮಾಡ್ತುಪ್ಪ ಅದೇ ಪುಷ್ಪಣ್ಣ ಪಾರ್ಟಿಗೆ ಒಂಜಿ ಟೈಮ್ ವೀಲಿಂಗ್ ಮಂತ್ ಓ ಬೈಕ್ ಯೂಸ್ ಮಾಡ್ತಾರೆ ಪಲ್ಲೆ ಲೈಫ್ ಫುಡ್ ಬಂದ ಒಂಜಿ ಎತ್ತು ಬೈಕ್ ಫಸ್ಟ್ ಬೈಕ್ ಹೋಗಿರ್ನ ಫಸ್ಟ್ ಬೈಕ್ ಬಂದಂಕ್ಲೇನ ಫಸ್ಟ್ ಬೈಕ್ ಸ್ಟಾರ್ಟ್ ಆಯ್ನ ಕಲಿತಾನೆ ಬಾಕ್ಸರ್ ಶುರುವಾತ ಬಾಕ್ಸರ್ ಶುರುವಾದ ಇದಕ್ಕೆ ಮ್ಯಾಕ್ಸ್ 100 4x ಚಾಂಪಿಯನ್ ಪೂರ ಮ್ಯಾಕ್ಸ್ 100 ಕೆನೆಟಿಕ್ ಅವಳೊಂಜಿ ತುಂಬದ ಗೋಲ್ಡಿಸ್ ಗೋಲ್ಡ್ ಆತ ಕೆನೆಟಿಕ್ ಇಲ್ಲ ಮಾಮನ ಚೇತಕ್ ಸ್ಕೂಟ್ರು ವೆಸ್ಪಾ ಜಿದಾತ ಬರ್ಪುಂಚಿ ಎಂಟ್ರಿ ಆಂಡ್ ಮತ್ತೆ ಬಾರಿ ಆರಾಮ ಮಾಡ್ಕೊಳ್ಳೋದೇ ವಿರಾಟ್ ಜಾಗ ಉಂಟು ಆಂಡಲ್ ರೊಟ್ಟೆ ಬೇರೆ ಇತ್ತು ಹೋಗ್ಬಿಟ್ಟೆ ಒಗ್ಗಟ್ಟಿನಲ್ಲಿ ಬಲ ವಿದ್ಯೆ ಬಂದ್ಬಿಟ್ಟೆ ಅಂಚ ಎಮರ್ಜೆನ್ಸಿ ಡಿಪಾರ್ಟ್ಮೆಂಟ್ ಎಮರ್ಜೆನ್ಸಿ ಎಕ್ಸಿಸ್ ನಲ್ಲ 4 ಜನ ಎಮರ್ಜೆನ್ಸಿ ಅವಳು ಉಂಟು ನನ್ನ ಬಾಡಿಲಿ ಅದೇ ಬಾ ಬೈಕೋ ನವಿಲ್ ಉಂಡತ್ತ ನರಮಣಿ ಐಟ ಲಾಗಿನ ಉಂಡತ್ತ ಸಂಕಾಗೆ ಇದು ಕಟ್ಟದಿನಿ ಇಂಜಿನ ಸರಿಗೆ ಪೂರ ಐಕ ಇತ ನವಿಲ್ ಅಂದಾಜು ಮಂತೊಂದುಂಟು ಯಾನ್ ಇಂಚ ಲಾಗಿನ ತಿತ್ತೆ ಬುರುವೇನ ಅತ್ತ ಇಟ್ಟು ತಿಕ್ಕಲ್ವೇನ ಅಂದೇಟು ತಿಕ್ಕಲ್ನ ನರಮಣಿ ಬಂದ್ಬಿಡ ಪ್ರಾಣಿ ಕೊಳಕೊಳೋದು ಎಣ್ಣೆದೆ ಪೇರು ಸೋಪಡೆ ಅತ್ತು ಒಳಮಿನಿ ಲಾಗಿ ಸೈತನ ತೊಂದರೆ ಇಚ್ಚಿ ಒಳಮಿನಿ ನರಮಣಿ ಅವು ಸೈತನಲ್ಲ ಐತೆ ಕೊಣೋದು ಎಣ್ಣೆದೆ ಪೂಜೆರೆ ಕೆಲವು ಕಜ್ಪಂತ ನಿಂಪೇರು ಟೇಸ್ಟ್ ಅರೆಸ್ಟ್ ಅವು ಇಂಡಿಯನ್ ಮಾತ್ರ ದಾದ ಮಂತಲ್ಲ ಮಲಯಾಳಿ ಯೂಟ್ಯೂಬರ್ ದುಬೈಗೆ ಹೋದ ನಾನು ಪಿಕ್ಚರ್ ಫಿರೋಜ್ ಕ್ರೇನ್ ಇರೈತೆ ಟಿವಿ ಮೇಲೆ ಅವನುಂಡತೆ ಬಾವಾ ಮಿತ್ತಗೆ ಬೊಕ ಪೊಯ್ಯೆ ಅಂದು ಸಿಮೆಂಟ್ ಪೂರ ವೈಟ್ ಕೊಡೋದು ಅಸಲ ಗವರ್ಮೆಂಟ್ ಪಂತಿ ನೋಡ್ಲಿಕ್ಕೆ ಹೌದಾದ ಮೇ ದೋಸೆ ಐಟಾ ದೋಸೆನಾ ಇಟಲಿ ದೋಸೆನಾ ಶ್ರವಣ್ ಬತ್ತೆ ಶ್ರವಣ್ ಅಂಚೆಂಕ್ಲಿತ್ತ ಪಡೀಲಿ ಮೂಲು ಒಂದು ಫುಡ್ ಮಾತ್ರ ತೊಂದರೆ ಇತ್ತು ಇನಿ ಶ್ರವಣ್ಣಲ ಕಥಾದ ದೀಪಗಣ್ಣಲ ಸ್ಪಾನ್ಸರ್ಗೆ ಅತ್ತಿ ಯಾ ಕೋರಿಗಿಂತ ಕಾಸು ಕೊಡ್ತ ದಿಕ್ಕೋತ ಅವರಿಗಿಲ್ಲ ಹೋಯ್ನಿ ಕೋರಿ ಹಾಕಂತ ಕೋರಿ ಎಂಗ್ಲು ಕೋರಿ ರೊಟ್ಟಿ ಅನ್ನೋದು ಅದೇ
ಹಾಯ್ ನಿಕ್ಕೆಂಜಮ್ಮೆ ಆಮಚೆ ಗಾರ್ ಓಲು ಗೊತ್ತಿಜ್ಜ ಎಸ್ ಸಲ ಬೈದ ಎಸ್ ಸಲ ಏರೇರ್ನೊಟ್ಟಿಗೆ ಬೈದ ಪಂಡಿ ಮ್ಯಾಪ್ ಈ ಮೂಲ ಎಂಕಲ್ಲ ಕೇಳಿ ಓಲಿಯ ಒಂದು ರೆಸಾರ್ಟ್ ಓಲು ಸತ್ಯ ಪಂಡಿ ಏರ್ನೊಟ್ಟಿಗೆ ಬೈದ ಪಂಡಿ ಬೇಗ ಪಂಡಿ ಐಕಿ ಬಲಿ ಪುಂದೆ ಗೌತಮ್ ಬಾಯಿ ಇಲ್ಲೇರಿ ಗೌತಮ್ ಬಾಯಿಲ ಬೈದೆಗೆ ಮಣಿ ಪೂಜೆ 2 ಜನ ಮೇಲ ಆಯಲ್ಲ ಒಂಜೆ ಇಬ್ಬರಲ್ಲ ಮೋನಿಗೆ ಲೈಟ್ ಮಾಡ ಜನ ಇರನ್ ಗೊತ್ತಾಗ ಫೋಟೋ ಎತ್ತಿದ್ದೀನಿ ಮಲ್ಲ ಕಾಲ್ವೆ ಬಟ್ಟಡ ಬಟ್ಟಡ ರೆಡ್ ಅಲರ್ಟ್ ಟೀನ್ 18+ ಓನ್ಲಿ ಪುನೀತಣ್ಣ ನಮಸ್ಕಾರ ಓಲು ನಿಜಿ ಬಾರಿ ಉಂಡ ಜೋರುಡಿಲಿ ಕುಬಲ ರಟ್ಟೋಡು ಬಾರಿ ಗಡ್ಡುಡುಂಡ ಯಸ್ ತೊಡದಲಗೆ ನಾಗಿ ತುಲಗೆ ಬೀಲ್ ಬಂದು ತುಲ ಇನ್ನ ಗುರ್ತು ಪವಿತ್ ಓ ಪವಿತ್ ಆ ಬಾಯ್ ಬೋಲೋ आमचेकर अंकल इल्लडे बैदा पूरा तूद अभ्यास फिर और चुच्ची जाने हो मगी आमचेकर any damage to the property will be charged. Oh my god. Yeah, vibe है full vibe है इधर full vibe है swimming pool ini full murkis potato तीन आमचे घरात स्विमिंग पूल lagi udah lagi चड्डी आगी दे mesti lagi nanti nanti आमचे घर ha itu nih lagi nih nah tata pun ನೀರು ಎಂದು ನೀರು ಅಳೋ ಎಲ್ಲಿಡ್ಲ ನೋಡು ಫುಲ್ ಸೆಟ್ ಆಗ್ಬಿಡ್ತಾರೆ ನಿಂಗೆ ಮಾದರ ಎರಡಲ್ಲ ಪೇಸ್ಟ್ ಉಂಡ ಪೇಸ್ಟ್ ಉಂಡ ಎರಡಲ್ಲ ಇಜ್ಜದ ಟೇಸ್ಟ್ ಪೇಸ್ಟ್ ಉಂಡ ಎಣ್ಣ ಉಂಡತ ಅಣ್ಣ ಎಣ್ಣ ಉಂಡತ ಅವು ಎಣ್ಣ ಉಂಡತ ಎಂಗ್ಲು ಬತ್ತ ಆಮಚೆ ಗರ್ಗೆ ಎತ್ಯ ಆಮಚೆ ಗರ್ಗೆ ಎತ್ತ ಮೂಲು ಸ್ವಿಮ್ಮಿಂಗ್ ಪೂಲ್ ತೋಜೊಂದುಂಡು ಲಾಗೆ ರೆಡಿ ಆತಿರ್ಬೋದು ನೀರು ಬಾಡಿಗೆ ಸುಸಾನಕ್ಕೆ ಬರ್ಚಾವು ಜೋಕ್ಲಾಗ ಆತಾವು ನಮ್ಮಲ್ಲಿ ಹೆಜ್ಜೆ ಇದಕ್ಕೆ ಲಾಗಿ ನೇ ಅವು ನಿಕ್ಕ ಅವಿಯ ಐತ್ ಲಾಗಿ ನಿಕ್ಕ ಅವೆ ಅಣ್ಣ ಅವು ಏರಿಗೆ ಕಾರ್ತಿಕ್ಕಿಗೆ ಜೋಕ್ಲಾಗೆ ಇಂಜಿನ್ ಜಂಪರ ಚಿಲಿ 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 ಸುಸಾನ ಆಕ್ಟಿಂಗ್ ಭಯಂಕರ ಇದಾನ ಇರೋದು ಕಾಲಿ ವೀಕ್ಸ್ ಅನ್ನಡಿ ಡ್ರೆಸ್ ಬರ್ಚಣ್ಣ ನೆಕ್ಸ್ಟ್ ಸಮಯ ನಮ್ಮ ದೂರ ಬರ್ಚಿ ಸ್ವಿಮ್ಮಿಂಗ್ ನಮ್ಮ ಉಲೆ ಮನ್ಪುಗ ಓಲಿ ಓಲಿಯಾ ಓಲಿ ಮರ್ತೆ ಅವಾಯ್ಡ್ ಅವಡ ಈ ಗಿಡಬಲ್ಲೆ Come on guys, come on guys. Let's swim. ನಮ್ಮ ಜಾನ್ ರಾಜನ ಸ್ವಿಮ್ಮಿಂಗ್ ಅಂತಂದ್ರೆ ತುಲೆ ಸಾಬಾಸ್ ಓಕೆ ಡನ್ ಆ್ಯಕ್ಚುಲಿ ಇಂಗ್ಲಿ ಬೈದಿನ ಅದಕ್ಕೆ ಸ್ವಿಮ್ಮಿಂಗ್ ಮನ್ಪೇರ ನಮಕ್ ತೋಡು ಮಾತ ಪೋಂಡ ಮಾತ ಜವನೆಲ್ಲ ಒಟ್ಟಿಗೆ ಸೇರ್ರ ಎತ್ತ ಸಾವು ಮಾರೇ ಅಂಚ ಇಂಕಲ್ ಅಂಚಿಡೆ ಬತ್ತದು ಅಂಚೆಗಾರ ಪನ್ಪುನ ಒಂಜಿ ರೆಸಾರ್ಟ್ ಉಂಡು ಅಲ್ಪ ಒಂಜಿ ಎಲ್ಲೆ ಮಟ್ಟಡೆ ಎಂಜಾಯ್ ಮಲ್ತಂದ್ರೆ ದಯಪಂಡ ದೀಪಕ್ ಬಾವೆ
ಈಗ 5 ತಾರೀಕು ಪೋಪೇರು ಬೊಕ್ಕ ಪೋಂಡ ಕೂಡ ಒಂಜಾರ 2 ವರ್ಷ ತಿಕ್ಕುಜೇರಿ ಐಕೋಸ್ಕರ ಎಂಕ್ಲ ಒಂಜಿ ಜಾಲಿ ಮಲ್ಪೋಡು ಬಣ್ಣದಾರ ಒಂಜಿ ಲೆತ್ತೆರು ಅಂಚ ಅದು ಮಾತ ಬೈದಿನಿ ಅಂಚ ಅದು ಎಂಜಾಯ್ ಮಲ್ತೊಂದುಲ್ಲೇರು ಪೂರೆರ್ಲ ಅಂಚ ಪೂರ ಆಲ್ಮೋಸ್ಟ್ ಒಂಜಿ ರೌಂಡು ಫುಡ್ಡಿಂಗ್ ಮಾತ ಅದು ಸ್ವಿಮ್ ಅಂತಂದುಲ್ಲ ಆತೆ ಮಲ್ಲದರ ವಿಷಯ ಇಜ್ಜಿ ಜಸ್ಟ್ ಸ್ವಿಮ್ ಅಂತ ಎಂಜಾಯ್ ಮಲ್ಪಗ ಬೊಕಂತೆ ಫುಡ್ಡಿಂಗ್ ಅಂಚ ಮಾತಪ್ಪನು ಅಂಚ ಅಂಚೂರು ಎಂಜಾಯ್ ಲೈಫ್ ನ್ಯಾಪಲ ನಮ್ಮ ಎಂಜಾಯ್ ಮಲ್ಪೋಡು ಆತೆ ಅಪ್ಪನು ನಮ್ಮ ಕಾಸು ಮಲ್ಪುಣ ಇಂಚಿನ ಮಂತನ ಇತ್ತನ ನಾವು ಇನಿವಾರ್ಪುಣಿ ಎಲ್ಲ ಹೋಗ್ನು ಬಟ್ ಎಂಜಾಯ್ ಪನ್ಪುಣ ನಮಗೆ ಕೊಂಚ ಮೆಮೊರಿಯಬಲ್ ಆಗೋದು ಉಪ್ಪುಂಡು ಅಂಚ ಅದು ಎಂಕಲ್ ಎಂಜಾಯ್ ಮಲ್ಪಗ ಅಂದ್ರೆ ನಮ್ಮ ಪುನೀತ್ ಬಾಯ್ ಜಾಯ್ನ್ ಆತೇನೆ ಒಲೆ ಸಾವು ಲಾಗಿಲ್ಲ ದಾಲು ಗುಂಡಿಜ್ಜಿ ಪೊಲೆ ಸಾವು ಹೋಯ್ನ ಬೆಟ್ಟದಲ್ಲಿ ಜನ आता हूँ अड़ी ताग जो तुम्हारे कार डायरेक्ट लागिಲ್ಲ डायरेक्ट लागिन ताग नहीं जो टाइल्स ಇದು ನಾನು ನನ್ನ ಫ್ರೆಂಡ್ಸ್ ಇಲ್ಲಿ ನಾವು ಸ್ನಾನ ಮಾಡ್ತಾ ಇದ್ದೇವೆ ತಡ ರಾತ್ರಿ ಅವೆಡ್ಡಂಡ ಇಲ್ಲ ರಾತ್ರಿಯಲ್ಲಿ ಬಿಸಿ ಸ್ವಿಮ್ಮಿಂಗ್ ಪೂಲು ಅದರೊಳಗಡೆ ಬಿಸಿ ಬಿಸಿ ನೀರು ಕುಡಿಯುವಾಗ ಸ್ವಿಮ್ ಮಾಡುವಾಗ ತುಂಬಾ ಮಜಾ ಆಗ್ತದೆ. ಆಗದೆ ಏನು ಕೊಡ್ಲಿಲ್ವಾ ಸ್ವಲ್ಪ ಸ್ವಲ್ಪ ಹಾಕಿದ್ದು ಅದು ಹೋಯ್ತು, ಇನ್ನು ಚಾರ್ಜ್ ಮಾಡ್ಬೇಕಷ್ಟೇ. ಏನು ಜಾಲಿ ಆಗದೆ 500 ಕೊಡ್ಲಿಲ್ವಾ? ಗೌಡು 500 ಅಲ್ಲ 600 ಬೇಡ. ಇಸ್ಮಾಯಿದಲ್ಲಿ ಇರುವುದು 600 ರೂಪಾಯಿ. ಇದೆ ಎಂತದ್ದು ಲಾಗಿ ಕಾರ ಹಾಕು ಆತ ಅವಳು ಜಾರ್ದ ಅವಳು ಭೂಮಿ ಒಂದು ಸರ್ಬತ್ ಹೋಗೋ ಸೇಫ್ಟಿ ವಿಷಯ ಒಂದು ಇರು ಪಣ್ಣ ಒಂದು ತುಕ ನಮ್ಮ ಅಂಡರ್ ವಾಟರ್ ಶಾಟ್ ಅಂದೆ ಪುಗ ಅಂಡರ್ ವಾಟರ್ ಕ್ಲಿಯರ್ ಉಂಟು. ಲೈಟ್ ಕಮ್ಮಿ ಉಂಡ ಉಲಾಯ್ಡ್ ತಂಜಿ ಲೈಟ್ ಬಾಡಿತ್ತು. ಸಾವಾಸ್ ಭೂಮಿದಾನ ದಿಕ್ಕಂಡೆ ಎಜ್ಜಿ ಜಂಚನಾಲ ಈ ವಿಡಿಯೋಡು ಅಂತೆ ಆಲ್ಮೋಸ್ಟ್ ಅರ್ಧ ಡ್ರೆಸ್ ಇಡಲ್ಲ ಎಲ್ಲ ಬೇಜಾರು ಅಂತಾರಲ್ಲಿ ಒಂದು ಸ್ವಿಮ್ಮಿಂಗ್ ಆಯ್ತು. ಯಾವನವನು ಬಾರೋ ತೇಕಡಿತ್ತಲ್ಲಿ ಅವಲಲ್ಲ ಗಡಿ ಬೋಡು ಈ ಎಮ್ಮನ ಜನ ಜಂಬರ್ಡೆ ಕೆಲ ಕೊಂಡ್ಬಾರ इधर करो इंचिन इंडिया इधर करोगे इधर लेके आओ बोलो लेके आओ भाई आएंगे तो अपन बची ओए पन्ना भूकंप अंडिया ಯಾನು ಸುನಾಮಿ ಆಗ್ತಾನೆ ಇನ್ನೆ ಸಾವು ಇನಿ ನಮ್ಮ ರೆಸಾರ್ಟ್ಗೆ ಬೈದ ರೆಸಾರ್ಟ್ ಇನಿ ಸ್ವಿಮ್ಮಿಂಗ್ ಪೂಲ್ಡು ಗೊಬ್ಬೊಂದುಲ್ಲ ಸ್ವಿಮ್ಮಿಂಗ್ ಪೂಲ್ಡು ನಮ್ಮ ಇನಿ ಒಂಜಿ ಕಾಂಪಿಟೇಷನ್ ದೀತ ಸ್ಟಾರ್ಟ್ ಕಾಂಪಿಟೇಷನ್ ರಾಕೇಶ್ ಏರ್ ಫಸ್ಟ್ ವಾರ್ ಬೇರ್ದುಕ
ಇತ್ತ ಧನು ಕೊಡ್ಡೆ ಐಬೊಕ್ಕ ಜ್ಞಾನೇಶ್ ಅತ್ತ ಪವಿತ್ ಐಬೊಕ್ಕ ಜ್ಞಾನೇಶ್ ಉಲ್ಲೆ ಜ್ಞಾನೇಶ್ ಐಬೊಕ್ಕ ಜ್ಞಾನೇಶ್ ಐಬೊಕ್ಕ ಕುಡಿಯರೆ ಸುಶಾಂತ್ ಬರೋದಿಲ್ಲ ರೀ ಆತಿದೆ ಸರಿ ರಾಕೇಶನಲ್ಲಿ ಲಾಗಿನ ಲೇಟ ಧನು ವಿನ್ನಾಯಿ ಇತ್ತೆ ಫೈನಲ್ ನಡ್ತೊಂದುಂಡು ಫೈನಲ್ ಡೇ ಪುನೀತ್ ಬೊಕ್ಕ ಧನು ಬರೋದಿಲ್ಲ ರೀ ವಿನ್ನರ್ ಸೆಕೆಂಡ್ ರನ್ನರ್ ಮೂಲ್ ರನ್ನರ್ ಪುನೀತನ್ನೇ ಮುಟ್ಟದು ಪಿರಪಾಡು ಜಾಡು ಜಾಡು ಟ್ರ್ಯಾಕ್ ಹೊಡೆದು ಅಂಪೈರ್ನ ನೂಕದ ಮಾಡಿದ್ಯಾ ಅಲ್ಲ ಅಂಪೈರ್ಗೆ ನೀಂದೇರ್ನೆ ಗೊತ್ತಿಜ್ಜಿ ಯಪ್ಪೋ ಎಡ್ಡೆ ಪೆಟ್ಟು ಬಿಡ್ತೀನಿ ಫೈನಲ್ ಬಂದೆ ಅಟ್ಟ ಟ್ರ್ಯಾಕ್ ತಪ್ಪದು ಬರೀತಿ ಟ್ರ್ಯಾಕ್ ಆಚೆ ಈಚೆ ಹೋಗ್ಲಿಕ್ಕಿಲ್ಲ ಅಲ್ಲ ಬಿಡಿಯಾರ ರಡ್ಡು ಮಾಡಿ ದಂಡರಾಜ್ ಅವ್ರು ಈ ಕಡೆ ಆ ಕಡೆ ಈಗ ದಂಡರಾಜ್ ಸ್ವಿಮ್ಮಿಂಗ್ ಬೋಪೇನ ಅಂತೀಯ ದಂಡರಾಜ್ ಅವರು ಇಲ್ಲಿ ಪ್ರೈಸ್ ಉಂಟು ಬಲ ನಾನು ಒಂದಿಗೆ ಇದು ದಂಡರಾಜ್ ಅವರು ಮೊದಲನೇ ಪ್ರಶಸ್ತಿಯನ್ನು ವಿಜೇತರಾಗಿದ್ದಾರೆ. ದಂಡರಾಜ್ ಹೇಗಾಯ್ತು ಅನುಭವ? ನಿಮ್ದು ಅನುಭವ ಹೇಗಾಯ್ತು ಮಾರೆ? ಏನಾಯ್ತು? ಹೇಗಾಯ್ತು? ದಮ್ಮು ಕಟ್ತದೆ. ಮೊದಲನೆಯ ಪ್ರಶಸ್ತಿ ವಿಜೇತ ದಂಡರಾಜ್ ಕೊಡ್ಡೆ ದಾದ ಕೊರ್ರೆ ಏರಿ ಸ್ಪಾನ್ಸರ್ ಏರಿಯಾ ಜೋಕ್ಲೆಗಿ ಏರ್ಪುರ ಕಾಂಪಿಟೆಂಟ್ಸ್ ದೇವಾರ ಇದು ದಾದವಾರ ಭೂಕಂಪ ನಾಡು ಇರೋಂಜಿ ಭೂಕಂಪ ಮೊದಲ ಪ್ರತೀಕ್ ತುಮ್ ಪವಾರ್ ಉಲ್ಟಾ ನಿಂದರೆ ಭಾರತೇಶ್ ಭಾರತ್ ದೀಪಕ ರೆಡಿ ಕೊರು
ఏలటుండా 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 ఏలట్ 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 ఏలటవు ఏలట్ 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 అన్నావు ఏలట్ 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 ಏಲಟ್ ಅನ್ನವು ಶಾಂತಿಗಾಗಿ ಕ್ರೀಡೆ ಏರ್ಲ ಕರೆಕ್ಟ್ ಅನ್ಕೊಂಡು ಶಾಂತಿಗಾಗಿ ಬರ್ಚಿ ಬಾರೆ ಸಿಂಬಲ್ ಚೇಂಜ್ ಇತ್ತು ಕಡೆ ಮೋಸ ಉಂಟು ಭಯಂಕರ ಮೋಸ ಉಂಟು ಮೊಗಲು ಕರೆಕ್ಟ್ ಒಪ್ಪಿಗೆ ದಕ್ಕು ಅಡ್ರೆಸ್ ಊಟ ರೀಗೆ ಏ ಬುಡಿಯರ್ ಬುಡಿಯರ್ ಬುಡಿಯರಿಯಾ ಬುಡಿಯರ್ ಆಗ್ಲಿ ನಟ್ಟಿಗೆ ಬಿಡುದು ನಾವು ನಟ್ಟು ಮಾಡ್ಲಿ ಅಲ್ಲ ಅಲ್ಲ ನಟ್ಟಿದೆ ನೆಟ್ಟದ ಜನ ನೆಟ್ಟದ ಜನ ನಮ್ಮ ಶ್ರವಣ್ ಕುಲಾಲ್ ಮೂಲ ಸೈಡ್ ಒಂಜಿ ಸಿಂಗಿಂಗ್ ಫಿಕ್ಸಿಂಗ್ ಫಿಕ್ಸಿಂಗ್ ಕಮಾನ್ ಕೊರು ಕೊರು ಪಾಸ್ ಪಾಸ್ ಸರಿ ಅಲ್ಲ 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 ಭಯಂಕರ ಔಟ್ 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 ನೆಟ್ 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 ಪಂದ್ಯದ ಅರ್ಧ ಕಟ್ಟರ್ ಆಗ್ಲಿ ಅರ್ಧ ಅರ್ಧ ಕಟ್ಟರ್ ಫೀಸ್ ಕಟ್ಟರ್ ನೆಟ್ ಲಾಗಡ್ತಿರ್ತೀರಿಯಾ ಫೀಸ್ ಕಟ್ಟರ್ ಅರ್ಧ ಅರ್ಧ 500 ರೂಪಾಯಿ ಆಯ್ತು ಉನ್ನದು ಕೊರ್ಲಿ ಆಜಿನ ಉದ್ಯ ನೆಟ್ ಹೋಯ್ತು ಔಟ್ ಔಟ್ ಗೆಟ್ ಲಾಸ್ ಯು ಆರ್ ಔಟ್ ಗೆಟ್ ಲಾಸ್ I am in the swimming pool. ಹೇಳಿದರೆ ಕಾಲಕ್ಕೆ ಸಿಗದು ಹಾಡಲಿ ಕೇಳು ಅಂದದ ಸಾಲು ಈ ಸಂಜೆಯ ಕಾಗಿದೆ ಈ ಸಂಜೆಯ ಕಾಗಿದೆ ಗಂಟೆ ಸಾಧಾರಣ ಒಂಜಿ 12 ಗಂಟೆ 1 ಗಂಟೆ ಒಂದು ಬರ್ತೇನೆ ಅಂಡ್ಲ ನಮ್ಮ ಸಿಂಗರ್ನ ಕಲಾಕಲ್ಲ ಇಂಟ್ರೆಸ್ಟ್ ಕಲೆ ಹೊಂದಿಸಿರಿ ನಲ್ಲ ಆಡಿಯನ್ಸ್ಗೆ ಬರೋದು ಸಿಂಗಿಂಗ್ ಮಲ್ತೊಂದು ಹೇಳಿರಿ ಸಂಜೆಯ ಈಗ ಮೊದಲು ಆಗದ್ರು ತೊಲೆ ಜನಕ್ಕೆ ಅವಗಾಯ ಸ್ಮಾಲ್ ಕಲೆಕ್ಷನ್ ಆ್ಯಕ್ಚುಲಿ ಅವು ಈ ರಾತ್ರಿ ಯಾಕೆ ಆಗಿದೆ ಅಂತ ನೋಡಿತ್ತು ಆಗಲ್ಲ ಅವು ಆಗಲ್ಲ ರಾಂಗ್ ಅಥವಾ ಸಂಜೆನೇ ಬಂದೆ ಭಯಂಕರ ರಾಂಗ್ ಅವು ಆ್ಯಕ್ಚುಲಿ ಅಂಚ ನಮ್ಮ ಭಯಂಕರ ನಮ್ಮ ಐತೆ ಗೇಮ್ಸ್ ನನ್ನ ಹತ್ರ ಸ್ಟಾರ್ಟ್ ಆಪ್ ಗೇಮ್ ಸ್ಟಾರ್ಟ್ ಆಗುದಿತ್ತು ನಮ್ಮ ಒಂದು 2 ಪದ್ಯ ಪಂಡದು ಬುಕ್ಕ ಗೇಮ್ಸ್ ಪಂಡ ನಮ್ಮ ಕಲೆ ಮುಖ್ಯ ನಮ್ಮಕ್ಕೆ ಪದ್ಯಡು ಕಲೆ ಉಂಟು ಫಸ್ಟ್ ಕೈಟೊಂಜಿ ಕಲೆ ಉಂಟು ರಡ್ಲ ಸಂದುಡು ಕುಕ್ಕುದ ಕಲೆ ಅವಾರೆಗೆ ಅಸಕನ್ನಾಗ ಕುಕ್ಕು ಮೂರಿರಬಹುದು ಆ ಥರ ಅಂಚಿನ ಗಾಯ ಅಂಚವಾಗ ನಾವು ಅಕ್ಕಲನಿ ಗಾಯ ಆತಲು ಅವು ಸ್ವಿಮ್ಮಿಂಗ್ ಪೂಲ್ ಚೂರು ಅವಳಿಗೆ ಟೈಲ್ಸ್ పోతును ಅಂಚ ಇಂಚ ಬರ್ನಾಗ ಟೈಲ್ಸ್ ಇದೇ ಇಂಚ ಕೈ పోనాಗ ಚೂರು ತಾಗಡು ತಾಳ ಮಲ್ಪಲಕ ಹಚ್ಚಿ ಅಂಚ ಬ್ಯಾಂಡೇಜ್ ಮಾಡ್ದೆ ಅಂಚ ಅಂಚ ಜವನಿರ್ ಮಾತ ಸೇರೊಂದು ಜಾಲಿ ಮಲ್ತನಲ್ಲ ನಮ್ಮ ಕತಾರ್ದ ಕಟ್ಟಪ್ಪಣ್ಣೆರೆ ಮೂಲು ಕೊಲೋ ಅಂದೇರು ಆರಲ್ಲ ಕಡೆ ಫುಲ್ಲು ಸ್ಪಾನ್ಸರ್ಡ್ ಬೈ ಕತಾರ್ ಕಟ್ಟಪ್ಪಣ್ಣೆ ಬಿತ್ತಲಿಗೆ ಅಲ್ಲ ಬತ್ತಲಿಗೆ ನಮಸ್ಕಾರ ಮಾತ್ರೆಗಳ ಮಾತೆ ಮೂಲ ಎಂಜಾಯ್ ಮಾಡ್ತೋದಿಲ್ಲ ಮಾತಾಡ್ಲ ಜಾಲಿ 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 ವಾ ಜಾಲಿ ನನ್ನ ಇತ್ತ ಪೋಂಡ 2 ವರ್ಷ ಮೇಲೆ ಕೂಡ ಇಜ್ಜೇರು
ಒಂದೇ ವರ್ಷನಾ ಒಂದೇ ವರ್ಷ ಅಬ್ಬಾ ಒಂದೇ ವರ್ಷ ಇವಾಗ ಕೂಡ ಪಾರ್ಟಿ ಉಂಡು ಕೂಡ ರೆಸಾರ್ಟ್ಗೆ ಬರೋಣ ಎಂಕ್ಲಿಗೆ ಜಾಲಿ ಓಕೆ ಎಂಕ್ಲು ಗಂಟೆ ಇತ್ತೆ 3:30 4 ಗಂಟೆ ಒಂದು ಬತ್ತನು ನಾನು ಎಂಕ್ಲು ಕೆಲವೇರು ಪಿದಾಡ್ನು ಕೆಲವೇರು ಮೂಲು ಸ್ಟೇ ಆಪೇರು ಎಂಕ್ಲು ಪಿದಾಡ್ನೊಂದು ಪ್ಲ್ಯಾನ್ ಪಾಡಿ ಅದೇ ಪಂಡ ಪೋದಿಲ್ಲ ಜೆತ್ತು ನನ್ನ ಚೂರು ಜಾಸ್ತಿ ಜಪ್ಪೊಲಿಂದು ಅಂಚ ಪೂರೈತೆ ಕೆಲ ನಿದ್ರೆ ಕಾಣೋಡುಲ್ಲ ಬಲೆ ನಮ್ಮ ಕತಾರ್ ಬಲೆ ನಮ್ಮ ಕತಾರ್ದ ದನಿ ಎಲ್ಲ 5 ತಾರೀಕು ಪಿದಾಡ್ರೆ ಅಂಚ ಅರೆಗೊಂಜಿ ಹ್ಯಾಪಿ ಜರ್ನಿ ಅಡ್ವಾನ್ಸ್ ಅದು ಥ್ಯಾಂಕ್ ಯು ಅಂಚ ನನ್ನ 1 ವರ್ಷ ಕರೆದು ಕೂಡ ಬರ್ಪೇರಿಗೆ ಏರ್ ಮಾತ ಲಾಗ್ ತೂಪರ್ ಹಾಕಲಿ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತೀಜಾರ್ ನನಾತ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓದ್ತಲೆ ಅಂಚ ಅದು ನನ್ನ ಇಂಕ್ಲಿತ್ತ ಪಿದಾಡ್ನು ಸೀದಾ ಇಲ್ಲಡೆ ಪೋದು ಒಂಜಿ ಸೋಪು ಜೆತ್ತನ ಬಯ್ಯ ನಲಕ್ಕೊಂಡು ಅಂಚ ಅದು ಮಾತ್ರೆಗಳ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅಪ್ಪಗ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಬಲೆ ಇಡಲೆ ಹಂಗಲ್ಲ ಹಸೋಗಣ್ಣಲ್ಲಿ ಆರ್ನೊಂಜಿ ಬಾಯ್ ಬಾಕಿ ಅದನ್ನು ಬಲೆ ಇನ್ನು ಇಮೇಜ್ ಓಕೆ ಹಸಗಣ್ಣೆ ಗುಡ್ ನೈಟ್ ಹಸಗಣ್ಣೆ ಚೂರು ಕೈಗೆ ತಾಗದನು ಆಂಡಲ ಇನ್ನೊಂಜಿ ಎಂಕ್ಲ ಅಡ್ಜಸ್ಟ್ಮೆಂಟ್ ಪಂಡನ ಬೇನೆಲ್ಲ ಬಂಜಿಗೆ ಬಾರ್ದು ಗೊಬ್ಬೆ ಅಂಕಲಿ ಅಂಚಾದು ಅರ್ನ ಪುಷ್ಪವನ ಮೊಬೈಲ್ ಸೇರ್ತು ಬಂದು ಐಫೋನ್ ಎಡೆಡೆ ಸಿಂಗರ್ನಕ್ಲೆ ಎಂಕ್ಲದಿ ಕೇರಿನಿ ಅಂಚಾದು ಈ ಲಾಗ್ ನಿಡಿಗೆ ಎಂಡ್ ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತಿಗ ಆತನಟ ಟೇಕ್ ಕೇರ್ ಬಾಯ್ ಸೇ ಯು ಕೆಲವರು ಜೈದಿರ್ ಅಕ್ಲೆಲ್ಲ ಅಕ್ಕವನ್ನ ಬರ್ಚಿ ಬಾಯ್